ಉಳ್ಳಾಲದ ಹಿರಿಯ ಧಾರ್ಮಿಕ ಸಾಮಾಜಿಕ ಮುಂದಾಳು 84 ವರ್ಷ ಪ್ರಾಯದ ಮಾತೆರ್ನಲ ಪ್ರೀತಿದ ಗೋಪಾಲಣ್ಣೆ ಗೋಪಾಲ್ ಗೋಳಿಯಡಿ ಒಂತೆ ಕಾಲದ ಅಸೌಕೆಡು ಶನಿವಾರ ದೇವೇರ್ನ ಪಾದ ಸೇರ್ತಿರು. ಉಳ್ಳಾಲದ ಚಾರಿತ್ರಿಕ ನಾಗಮಂಡಲದ ರೂವಾರಿಲೆಡು ಒರಿಯಾದ ಮಲ್ಲ ಪುದರ್ಪಡೆಯಿನ ಗೋಪಾಲಣ್ಣೆ ಉಳ್ಳಾಲ ಸೇರ್ನಂಚ ಅವ್ವೇತೋ ಕ್ಷೇತ್ರಲೆಡು ಧಾರ್ಮಿಕ ಸೇವೆ ಸಂದಾಯಿನಾರು. ಉಳ್ಳಾಲ ಶ್ರೀ ಅಯ್ಯಪ್ಪ ಭಜನಾ ಮಂದಿರದ ಅಧ್ಯಕ್ಷರಾದ ದೀರ್ಘಕಾಲ ಸೇವೆ ಸಂದಾಯಿನ ಗೋಪಾಲಣ್ಣೆ ತನ್ನ ಅಧ್ಯಕ್ಷ ಅವಧಿಡು 2002ನೇ ಇಸವಿಡು ಉಳ್ಳಾಲಡು ಚಾರಿತ್ರಿಕ ನಾಗಮಂಡಲ ನಡಪಾದು ಮಲ್ಲ ಪುದರ್ಪಡೆಯಿನಾರು. ಅವಿರ್ದು ಬೊಕ್ಕ ಓಲು ನಾಗಮಂಡಲ ನಡತಂಡಲ ಗೋಪಾಲಣ್ಣನ ಮುತಾಲಿಕೆಡು ಒಂಜಾತು ಜವನೆರು ನಾಗಮಂಡಲ ಸೇವೆಡು ಪಾಲ್ಪಡೆ ಹೊಂದಿತ್ತೇರು. ಅವೆಟ್ಲ ಉಗ್ರಾಣ ಅನ್ನದಾನದ ಸೇವೆ ಇತ್ತಿನವಲು ಗೋಪಾಲಣ್ಣೆ ಇತ್ತೇರು ಪಂಡಂದಾಂಡ ಅವು ಪೊರ್ಲಾಂಡು ಯಶಸ್ವಿ ಆಂಡು ಪಂಡದೆ ನಂಬಿಕೆ ಇತ್ತಂಡು. ಉಳ್ಳಾಲ ಪರಿಸರಡು ಒವ್ವೇ ಧಾರ್ಮಿಕ ಕಾರ್ಯಕ್ರಮ ನಡತಂಡಲ ಅವಳು ಗೋಪಾಲಣ್ಣನ ಸೇವೆ ಸುಧಾರಿಕೆ ದೇರ್ತದ ತೋಜೊಂದಿತ್ತಂಡು. ಅಂಚನೆ ಉಳ್ಳಾಲ ಪರಿಸರಡು ಮರಣದ ಸುಧಾರಿಕೆಡ್ಲ ಗೋಪಾಲಣ್ಣ ಇತ್ತೆರಂದಂಡ ಆಂಡು. ಉಳ್ಳಾಲ ಉಳಿಯ ಶ್ರೀ ಧರ್ಮರಸರ ಕ್ಷೇತ್ರಡ್ಲ ಮಲ್ಲಮಟ್ಟದ ಸೇವೆ ಸಂದಾಯಿನಾರು ಗೋಪಾಲಣ್ಣೆ. ಇಂಚುಗು ಒಂತೆ ಕಾಲಡು ಅಸೌಕೆಡಿ ಇತ್ತಿನ ಗೋಪಾಲಣ್ಣೆ ಬೊಡೆದಿ ಶ್ರೀಮತಿ ಇಂದುಮತಿ ರಡ್ಡು ಪೊಣ್ಣು ರಡ್ಡು ಆಂಜೋಕ್ಲು ಸೇರ್ನಂಚ ಅಪಾರ ಬಂಧು ಬಳಗ ಅಭಿಮಾನಿಲೇನು ಅಗಲ್ದೇರು. ಅರಿನ ದಿವ್ಯಾತ್ಮಗ ಸದ್ಗತಿ ತಿಕ್ಕಡು ಪಣದು ಸ್ಪೀಕರ್ ಯುಟಿ ಖಾದರ್, ಬಿಜೆಪಿ ಜಿಲ್ಲಾಧ್ಯಕ್ಷರು ಸತೀಶ್ ಕುಂಪಲ, ಉಳಿಯ ಶ್ರೀ ಧರ್ಮರಸರ ಕ್ಷೇತ್ರದ ಧರ್ಮದರ್ಶಿಲು ದೇವು ಮೂಲ್ಯನ್ಯರು ಸೇರ್ನಂಚ ಗಣ್ಯರು ಪ್ರಮುಖರು ಸಂತಾಪನ ಸೂಚಿಸಾದರು.